ಮಾತೆರೆಗ್ ಎನ್ನ ಮೋಕೆದಿಂಜಿನ ಸೊನ್ಮೆಲು ಯಾನ್ನಿಗಲ್ನ ಮೋಕೆದ ಧನ್ಯಡಿ ಶೆಟ್ಟಿ ಮುದರಂಗಡಿ ಇನಿ ನಮ ಎನ್ನ ಗತ್ತದ ನಾಡು ಯೂಟ್ಯೂಬ್ ಚಾನಲ್ಡ್ ಆಟಿ ತಿಂಗೊಲ್ದ ಬಗ್ಗೆ ತೆರೆಯೋನುಗ. ಪರಶುರಾಮನ ಪುಣ್ಯಭೂಮಿ ನಮ್ಮ ತುಳುನಾಡು. ತುಳುನಾಡು ಪನ್ನಗನೆ ನೆನಪು ಬರ್ಪಿನಿ ತುಳುನಾಡುದ ಆಚರಣೆ ಸಂಪ್ರದಾಯ. ತುಳುನಾಡು ಮನ್ಪುನಂಚಿನ ಆಚರಣೆ ಪೂಜೆ ಪುರಸ್ಕಾರಳೆನ ನಮ ಬೇತೆವೋಲ್ಲ ತೂವರೆಗು ಆಪುಜಿ ಅಂಚಿನ ಆಚರಣೆಡು ಈ ಆಟಿ ಕಲಂಜಲ ಒಂಜಿ. ತುಳುನಾಡ ಆಟಿ ತಿಂಗೊಲು ಪಂಡ ಆಷಾಢ ಮಾಸ ಪಂದ್ ಅರ್ಥ. ಈ ತಿಂಗೊಳ್ಡು ಒವ್ಲ ಎಡ್ಡೆ ಕಾರ್ಯ ಪೂಜೆ ಮದುಮೆ ಇಲ್ಲೊಕ್ಕೆಲು ಪೂರ ಮನ್ಪುಜೆರು. ದೇಗು ಪಂಡ ದುಂಬುದ ಕಾಲೊಡು ಆಟಿ ತಿಂಗೊಲು ಪಂಡ ಮಸ್ತ್ ಬಂಗದ ದಿನ ಆದಿತ್ತೆಂಡು. ಅಂಚೆನೆ ಈ ಆಟಿ ತಿಂಗೊಳ್ಡು ಒಂಜಿ ವಿಶೇಷಲ ಉಂಡು. ಅವ್ವೆ ಆಟಿ ಕಲಂಜಿ ಉಂದೆಕ್ ಒಂಜಿ ಐತಿಹ್ಯಲ ಉಂಡು. ದುಂಬುದ ಕಾಲೊಡು ಊರುಡೊಂಜಿ ಭೀಕರವಾಯಿನ ಕಾಯಿಲೆ ಬೊಕ್ಕ ರೈತೆರ್ನ ಪರಿಸ್ಥಿತಿ ಮಸ್ತ್ ಹಾಲು ಇತ್ತಂಡಿಗೆ. ಉಂದೇರ್ದು ಜನಕ್ಲೆಗ್ ಮುಕ್ತಿ ತಿಕ್ಕರೆಗ್ ದೇವಲೋಕೊರ್ದು ಆಟಿ ಕಲಂಜನು ಕಡಪುರಿಯರು ಪಂದು ನಂಬಿಕೆ ಉಂಡು. ಈ ಕಲಂಜೆ ಊರುಗು ಬತ್ತಿ ಬೊಕ್ಕ ಊರುಗು ಬೈದಿನ ಮಾರಿನ ಗೆಪ್ಪುನಾಯಿ ಪಂಡ ಊರುದ ಮಾತ ಕಾಯಿಲೆ ರೈತೇರ್ನ ಬಂಗೊನು ಮಾತ ದೂರ ಮನ್ಪುನಾಯೆ ಪಂದು ನಂಬಿಕೆ ಉಂಡು. ಉಂದೇನ ಮಾತ ತುಳುನಾಡ ದೈವಾರಾಧನೆ ಮನ್ಪುನ ನಲಿಕೆ ಜನಾಂಗದಗುಲು ಈ ಆಟಿ ಕಲಂಜನ ವೇಷ ಪಾಡ್ದು ಇಲ್ಲ ಇಲ್ಲಗು ಪೋದು ನಲಿಪುವೆರು. ಬೊಕ್ಕ ಇಲ್ಲದಗುಲು ಕೊರ್ಪಿನ ವಸ್ತುಲೇನು ಪೂರ ಒಟ್ಟುಗು ಮಂತು ಕಲಂಜಗು ಒಂಜಿ ಗಡಿ ಮಂತು ಬಲಸುವೆರು. ಇಂಚ ಊರುಗು ಬೈದಿನ ಮಾರಿನ ಮಾತ ಕಲಂಜೆ ಗಿಡಪ್ಪುವೆ ಪನ್ಪಿನ ನಂಬಿಕೆ ಉಂಡು. ಇತೆದ ಕಾಲೊಡು ಒಂದು ಪೂರ ತೂವರೆಗು ಚಿಕ್ಕುನ ಮಸ್ತ್ ಕಮ್ಮಿ ಆತುಂಡು. ದುಂಬುದ ಜನಾಂಗಗ್ ಆಟಿ ಕಲಂಜೆ ಪಂಡ ದಾದ ಪಂದು ಗೊತ್ತು ಮನ್ಪುನ ಎಲ್ಯ ಪ್ರಯತ್ನ ಎನ್ನ. ಇಂಚೆನೆ ನಮ್ಮ ತುಳುನಾಡ ಸಂಸ್ಕೃತಿನ ಒರಿಪಾಗ. ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಗತ್ತದ ನಾಡು ಯೂಟ್ಯೂಬ್ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ಲೈಕ್ ಕೊರ್ಲೆ. ಅಂಚೆನೆ ನಿಗಲ್ನ ಮಾತಾ ಫ್ರೆಂಡ್ಸ್ಗೂ ಶೇರ್ ಮನ್ಪುಲೆ. ಥ್ಯಾಂಕ್ ಯು. ಜೈ ತುಳುನಾಡು.